ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ಕಾರ, ಯಾನ ದೀಕ್ಷಾ ಬಂಗೇರ. ಆಸ್ಟ್ರಾ ಗ್ರೂಪ್ ಪ್ರೆಸೆಂಟ್ಸ್ ಮಕ್ಕರೆ ಮಕ್ಕರ್ ಸೀಸನ್ 2ಗೂ ಸ್ವಾಗತ ಸುಸ್ವಾಗತ. ಪವರ್ಡ್ ಬೈ BDG ಎಂಟರ್ಪ್ರೈಸಸ್, LED Zone, RJR ಹಾಸ್ಪಿಟಲ್. Co-powered by the Ocean Pearl, Volkswagen, Digital Planet. ಇತ್ತೆ ನಮ್ಮ ಒಂಜಿ ಬೇಲೆನು ಬಿಡ್ದು ಕುಡಂಜಿ ಬೇಲೆಗೆ ಸೇರಿನಾಗ ಆ ಬೇಲೆದ ಬಗ್ಗೆ ಚೂರಾಂಡಲ ನಮಕ್ ಗೊತ್ತಿಪ್ಪಡು. ಆಂಡ ಮುಲ್ಪ ಬೇಲೆ ಗೊತ್ತಿಪ್ಪುನಿ ಪುಟ್ಲೆ ದಾದಂದು ಪನ್ಪುನಿ ನಿಕ್ಲೆ ತೂಲೆ ನಿಕ್ಲೆಗೆ ಏತು ಮಜಾ ಆಂಡು ಪಂದು ನಮಕ್ ಕಾಮೆಂಟ್ ತೆರಿಪಾಲೆ. ನಿಕ್ಲಿನ ಎದುರುಗು ಬರೋಂದುಲ್ಲೇರು ಹವಿರಾದ ಕಲಾವಿದರು. ಒಂಜಿ ನರಮನ ಲೈಫ್ ಇತ್ತು ಬೇಗ ಚೇಂಜ್ ಆಗ್ಬಿಟ್ಟು ಕದಾದ ದುಮ್ಮದಾತೆ ಅವೇ ಪೈಂಟಿಂಗ್, ಕ್ಯಾಟ್ರಿಂಗ್, ಸೆಂಟ್ರಿಂಗ್, ಕೂಲಿ ಬೆಲೆ ಇಂಥ ಫುಲ್ ನಮ್ಮ ಚೇಂಜ್, ನಮ್ಮ ಲೈಫ್ ಚೇಂಜ್ ಅದು. ಮೂತ್ಲೆ ಪದ್ಮನಾಭ ಸಾಮೇನ ಕುಳಿತಿದ ಮ್ಯಾನೇಜರ್ ಯಾನ್ ಫುಲ್ ಲೈಫ್ ಚೇಂಜ್ ಅಂದಿದ್ದು ಇತ್ತ ಮತ್ತ ನಮ್ಮ ಪಾತ್ರ ಖುಷಿ ಆಗ ನಮ್ಮನ್ನ ಎಲ್ಲಿನ ಖುಷಿ ಆಗ. ಹಲೋ ಅನ್ನೊಂದು ನರಸೆ ಪಾತ್ರೆ ನಂದು ನೇ ಕೋಳೆ ಬಂದಿದ್ದೇನೆ ನಾನು ಬಂದಿದ್ದೆ ಪೈಂಟಿನ ಮೇಲೆ ಬಿಡ್ತೇನೆ, ಸೆಂಟರ್ದ ಮೇಲೆ ಬಿಡ್ತೇನೆ. ಇಲ್ಲ ತಾಯಿ ಪಣ್ಣನ ಅರ್ಥ ಆಗ್ಬಿಟ್ಟಣ್ಣ ಇತ್ತ ನಮಗೆ ಆಯ ನರಸೆ ಮ್ಯಾನೇಜರ್ ನರಸೆ ಅಂದ್ರೆ ನಮ್ಮ ಪದ್ಮನಾಭ ಸಾಮ್ಯ ಸಂಸ್ಥದ ಯಾನು ಮ್ಯಾನೇಜರ್ ಅದಿಲ್ಲ ಅಣ್ಣ ಅಂದು ದೀಲೆ ಫೋನ್ ಆಯ್ತದ ಬೇರೆ ಬೇರೆ ಅದು ಬರ್ಬೇಕು ಹೊರ ಬಂದು ಅರ್ಥ ಆಗ್ತೀನಿ ಮತ್ತೆ ಮಕ್ಕಳು ನೀವು ಎಡ್ಡಾಯನ ಸಮಾಜಕ್ಕೆ ತೋರ ಮಕ್ಕಳು ನಮ್ಮ ಎಡ್ಡ ಹಾಕು ನೀನು ಅಂಜಿ ನಮ್ಮ ಲೈಫ್ ಚೇಂಜ್ ಆಗ್ತದ ಮ್ಯಾನೇಜರ್ ಒಂಚೂರು ಕಾಸಲ್ಲ ಜನ. ಹಲೋ ಅನ್ನೊಂದು ನರಸ ಪಾತ್ರೆ ಅಂತೆ ಅಣ್ಣ ಒಂಜಿ ನಿಮಿಷ ಲೈನ್ ಪಲ್ಲ ಪಲ್ಲ ಏಪ ಡೇಟ್ ಏಪ 26 ಸರಿ ದಾದ ಫಂಕ್ಷನ್ ದಾದ ಮೇತಿ ಸರಿ ನಿಕ್ಲೆ ದಾದ ಮತ್ತ ಬೋರ್ಡು ಬಂದ ಪಲ್ಲೇನ ದಾದ ಮತ್ತ ಬೋರ್ಡು ಫುಲ್ಲು ಸಾಮ್ಯಾನ ಇಲ್ಲದು ತೋಟ ಮುಟ್ಟ ತೋಟದ್ದು ರೋಡ್ ಮುಟ್ಟ ಫುಲ್ ಬೆಂಡಲ್ ಫುಲ್ ಬರುತ್ತೆ. ಸರಿ ಬಕ್ಕ ದಾದ 4,000 ಚೇರ 4,000 ಚೇರ್ ಅನ್ನಂದು ಏಪ 25 ತಾರೀಕತೆ ಚೇರ್ ಇತ್ತೆನಾ ಇತ್ತ ದಾದೋತ್ರಿ ನೀಕ್ಲ ಓಪನ್ ಆಪ್ನಾತೆ ಉದ್ಘಾಟನ ಆಪ್ನಾತೆ ಇತ್ತ ಸತ್ಯಕ್ಕೂ ಚೇರ್ 7 ಚೇರ್ ಉಂಟು. ಈಗ 4,000 7 ಚೇರ್ ಉಂಟು. 7 ಚೇರ್ನ ದನಿನ ಇಲ್ಲಲ್ಲ ಉಂಟು ಕಾರ್ ಕಟ್ಟದು ಅನ್ನೋದು ಈಗ ವ್ಯವಸ್ಥೆ ಮ್ಯಾತಿಗೆ ಈಗ 4,000 ಚೇರ್ ವ್ಯವಸ್ಥೆ ಉಂಟ. ಇಲ್ಲ ಮಂಡೆ ಚಂದ ಬುಚ್ಚಿ ದನಿ ಬತ್ತಡಿಗೆ ನಮ್ಮ ಭಕ್ತರ ಬೇರೆ ಬತ್ತಡಿಗೆ ಆಟ ಬಂದ್ಬೇನೆ ಈಗ ಆರ್ಡರ್ ಇದ್ದಂತೆ ಅನ್ನಂದು ಏರ್ಪಟ್ಟು ಮಾಡ್ಬಿಟ್ಟ ಅನ್ನ ಓಕೆ ಸರಿ ದೀಪ 4,000 ಚಾರಿಗೆ ಚಾರ್ ಆಜಂತ ಹೋಗ್ತಾ ಅಮ್ಮ ಅಂತ ಕುಲ್ಲರು ಒಂದು ಚಾರ್ ಇದ್ದಿ ಮಾರ ಅಂತೆ ಅಂಚ ನಮ್ಮ ಇನ್ನಿತ್ತ ಈ ಪದ್ಮನಾಭ ಸ್ವಾಮಿ ಸೌಂಡದ ಕೂರ್ಚಿದ ಮತ್ತ ಒಂದು ಪಬ್ಲಿಸಿಟಿ ಹೋಗು ವಿಷಯ ಅಲ್ಲ. ನಮ್ಮ ಒಂದು ಅಂಗಡಿ ಓಪನ್ ಮಾಡಿ ಇನ್ನೊಂದು ಪಬ್ಲಿಸಿಟಿ ಮಾತ್ರ ಜನಪ್ರಿಯ ಬರ್ಕೊಂಡು ಅದೇ ಪಬ್ಲಿಸಿಟಿ ಬಂದ ಒಂದು ರಪ್ಪ ನೆನಪ ಯೂಟ್ಯೂಬ್ ಚಾನಲ್ ಕೊಟ್ಟು ಅದು ಪಬ್ಲಿಸಿಟಿ ಕೊಡ್ಕ ಅಪ್ಪ ಜನಕ್ಕೆ ಗೊತ್ತಾಗು ನಮ್ಮ ಮತ್ತ ವೈಟ್ ಹಾಯ್ ನಮಸ್ತೆ ಯಾನಿಕ್ಲ ನರೇಶ್ ಕಾಲ್ ನರೇಶ್ ಇತ್ತ ಮ್ಯಾನೇಜರ್ ನರೇಶ್ ಆದುಲ್ಲೆ ದಯಬಂಡ ಇನ್ಯಾನ ಬೇತ ಬೇಳೆ ಸೇರಿದೆ ನಮ್ಮ ಪದ್ಮನಾಭ ಸಾಮ್ಯಾನ ಬೊಕ್ಕ ಕುರ್ಚಿದ ಮ್ಯಾನೇಜರ್ ಆದುಲ್ಲೇನೆ ನಿಕ್ಲೆ ಸಾಮ್ಯಾನ ಕುರ್ಚಿದ ಗೊತ್ತುಂದಲ್ಲ ಎಂಗ್ಲೆ ಕಾಂಟ್ಯಾಕ್ಟ್ ತಿತ್ತ ನಂಬರ್ ಉಂಟು ಮೇರೆ ದನಿನ ಪರಿಚಯ ನಿಕ್ಲೆ ಏನ್ ಮಾಡ್ತಂದಿದ್ದೇನೆ ನಮ್ಮ ದನಿ ಕಾಯಿ ಪದ್ಮನಾಭ ಇರುತ್ತೆ ಪುನಃ ವಿಭವನ ಪದ್ಮನಾಭ ಬಾಯಿ ಫೇಮಸ್ ಪುನಃ ಮೀಪೋನಟ್ಟೆ ನಮ್ಮ ಊರು ಏರ್ ಸೈತನದ ಮೀಪೋನ ವ್ಯಕ್ತಿ ನಮ್ಮ ಪದ್ಮನಾಭ ಬೇರೆ ಪುನಃ ಮೀಪೋನ ಪದ್ಮನಾಭ ಅನೇಕ ಬಾರಿ ಅಂತ ಬಾಯ್ ಆರೇನು ಪರಿಚಯ ಮಾಡ್ಕೊಂಡಾಗ ಆರೇಂಜಿ ಬರೋದ್ರೆ ಲೈವ್ ನಿಕ್ಲೆ ಜ್ಞಾಪಕನೆ ಆಡ ಪಾತ್ರಲೆ ಆದ ಕುಸಿತ ವಿಚಾರ ನಮ್ಮ ಪಟ್ಟಣ ನಮ್ಮ ಹಾಯ್ ಪಲ್ಲೆ ದಾದೆ ನಿನ್ನೆ ನೀ ಲೈವ್ ಪೋಂದುಲ್ಲೆ ಹಾಯ್ ಪಲ್ಲೆ ಬೇಜಾಡುತ್ತೆ ಕುಸಿಟ್ಟು ಲೈವ್ ಪೋಂದುಲ್ಲೆ ಮೇರೆ ನಮ್ಮ ಪುನಃ ಮೀಪೋಣ ಪದ್ಮನಾಭ ಇನಿ
ಪುನಃ ಮೀಪವನ್ನು ಕುರಿತು ನಮ್ಮ ಇನ್ನೊಂದು ಬಾರಿ ಮಲಂಜಿ ನಮ್ಮ ಸಾಮ್ಯಾನ ಕುರ್ತಿದ ಒಂಜಿ ಅಂಗಡಿ ಓಪನ್ ಆಗುಂದು ಬೇರೆ ಯಾರು ಕೇಳಿ ಇಡ ಕೇಳಿ ಇರಗೆ ಪುನಃ ಮೀಪವನ ಅನ್ನೋದು ಬಾರಿ ಪುದರ್ ಪುನಃ ಮೀಪವನ ಪದ್ಮನಾಭ ಇರ ಕೊಂಚ ಬಾರಿ ಪುದರ್ ಉಂಡು ಅಂದಪ್ಪ ಅಂಚೆ ಈಗಿನಟ್ಟಿಗೆ ಮ್ಯಾನೇಜರ್ ಅದಾನೆ ಏನು ಸೇರಿದಾನೆ ಎಂಗೆ ಈ ಪುನಃ ಮೀಪವನ ಪದ್ಮನಾಭ ಬೇರ್ಕೊಂಡ ಆ ಪುನಃ ಮೀಪವನ ಅಂಚಿನ ಸಂಗತಿ ದಾದ ನೆತ್ತ ಪ್ರೇರಣೆ ಸುರುಟು ಇರು ಒಲ್ತು ಶುರು ಮಾಡ್ತಾ ಬಂದು ಒಂಜಿ ಅನುಭವನ ಇಂಕಲ ಯೂಟ್ಯೂಬ್ ಚಾನಲ್ ಶೇರ್ ಮಾಡ್ತಾರಲ್ಲ ಅವು ಪನ್ನಗ ಬೇತದಾಲತ್ತು ದುಮ್ಮಿ ಬಡಪತ್ತಿತ್ತು ಬಡಪತ್ತಿ ಎಂಕ್ಲೆಗ್ಲಿತ್ತು ಅಂದು ಅಪ್ಪೆಮ್ಮೆಲ್ಲ ಇಜ್ಜಂಡು ಉದ್ದ ಮುಡ್ತೀರಿ ಅಂಚತ್ತು ಎಲ್ಲಿ ಅಪ್ಪನಾಗನೆ ತೀರ್ಬೋತೀರ ಎಲ್ಲಿ ಅಪ್ಪಮ್ಮನ ಕಲವಂದಿನ ಮನುಷ್ಯ ಪದ್ಮನಾಭೆ ಬೇರೆ ಬೇರೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಪಿದೆ ಬರಲಿ ಒಂಜಿ ಅನಾಥೆ ಆದಿತ್ತೆ ಯಾನು ಅನಾಥೆ ಆದ ಪುನಗ ಎಂಕ ಏರ್ಲ ಇತ್ತಿದ್ದೀರ ಅಪ್ಪೆಮ್ಮೆಲ್ಲ ಇತ್ತಿದ್ದೀರಿ ಎಂಕ ಅಚ್ಚ ಪುನಗ ಗತಿಗೋತ್ರದಂತೆ ಕಂಗಾಲ ಆದಿತ್ತೀನಿ ಯಾನು ಪಂಪುಡು ಜೊತ್ತೊಂದಿತ್ತೆ ಗುವೆದ ಪಂಪುಡ ಗೂವೆದ ಪಂಪುಡು ಹತ್ತಿ ಪೆಟ್ರೋಲ್ ಪಂಪುಡು ಜೊತ್ತೊಂದಿತ್ತೆ ಸಾರಿ ಪೆಟ್ರೋಲ್ ಪಂಪುಡು ಜೊತ್ತೊಂದಿತ್ತೇರಿ ಪದ್ಮನಾಭ ಬೇರೆ ಪೆಟ್ರೋಲ್ ಪಂಪುಡು ಜೊತ್ತೊಂದ ಟೈಮ್ ಮಾಡು ಆತ್ಪೈತ ನಾಯಿಲ್ ಪುರ ಕಾಣ ಲಕ್ಕಂದು ಬಂದಾಗ ಅವನಿಗೆ ಮೈನೇ ಬೈತುಂಟು ಅಂಚ ಮತ್ತು ನಾಲಿ ಅಂಚೆ ಅದು ಬಡಪತ್ತಿ ಈ ಮ್ಯಾನೇಜರ್ ಧನ್ಯ ನೆನಪು ಅಂಚ ಪಂಪುಡು ಜೊತ್ತೊಂದು ಪುನಗ ಒಂಜಿ ಉದ್ಯೋಗ ಪಂಪುಡು ಒಂಜಿ ಬೋಡತ್ತ ಉದ್ಯೋಗಂ ಪುರುಷ ಲಕ್ಷಣ ಬೋಡ ನರಮಣಿ ಆದ ಉದ್ಯೋಗ ಇಚ್ಚಿಂದ ದಾದ ಮಲ್ಪನು ಇಂಕ ಬೇತದಾಲ ಇಚ್ಚನ್ನಿಕ್ ಪಂಪುಡು ಬರೋಂದಿತ್ತಿನ ಬಸ್ಸನ್ನು ತೆಕ್ಕೆರ ಶುರು ಮಾಡ್ತೇವೆ ಬಸ್ಸನ್ನು ತೆಕ್ಕೆರ ಇದು ಮುಲ್ತು ಸ್ಟಾರ್ಟೆ ಆರ ಪುನಃ ಮೀಪೋಣ ಕತೆ ಮುಲ್ತು ಸ್ಟಾರ್ಟನು ಬಸ್ಸು ಸ್ಟಾರ್ಟ್ ಒಂಜಿ ದಿನ ಒಂಜಿ ಬಸ್ಸನ್ನು ತೆಕ್ಕೆ ಒಂಜಿ ಬಸ್ಸನ್ನು ತೆಕ್ಕೇರಿ ದನಿಕ್ ಖುಷಿ ಅಂಡ್ರಿ ಖುಷಿ ಬಸ್ ಬಂಡ ಪಳ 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 ಆ ಒಂದಿತ್ತನು ಪಳ ಪಳ ನಾವು ಇನ್ನು ವಜ್ರನ ಪಳ ಪಳ ಅಂಚತ್ತು ಯಾನ್ ತೆಕ್ಕಿದೀನಿ ಅಂಚ ಆತನು ಬಸ್ ಬಂದ್ಬಿಡು ಕ್ಲೀನ್ ಆತನು ಒಂಜಿ ಬಸ್ ಇರ್ದು ರಡ್ಡು ಮೂಜಿ ಐನು ಅಂಚ ದಿನಕ್ಕೆ 10 ಬಸ್ ದೆಕ್ಕೊಂದಿತ್ತೆ ಅಂಚ ದೆಕ್ಕೊಂದು ಪಪ್ಪ ಬಂದ್ಬಿಡಿ ತಿಕ್ಕೋದು ಮಿತ್ತೋದು ಅಂಚ ಎಂಕ ಆಪು ಜಾವು ಎಂಗ್ ಗೊತ್ತಿ ಜತ ಅಂಚ ಬಸ್ ದೆಕ್ಕೊಂದಿತ್ತಿನ ಪೊರ್ತುಡು ಬಸ್ ಕಲೆಕ್ಷನ್ ಜಾಸ್ತಿ ಹಾಕೊಂಡು ಪಟ ಕ್ಲೀನ್ ಇತ್ತು ಬಸ್ ಕಲೆಕ್ಷನ್ ಮತ್ತೆ ಜಾಸ್ತಿ ಆಗುತ್ತನು ಇಂಚಿಂತ ಒಂಜಿ ಪೊರ್ತುಡು ಪಂಪದ ಬರಿಟೆ ಒಂಜಿ ಜನ ಪಾಪದ ಜನ ಆದರ ತೀರ್ಕೊಂಡು ತೀರಿಯರಾರು ಪಾಪ ಎನ್ನ ಲೆಕ್ಕನೆ ಒಂಜಿ ಗತಿ ಗೋತ್ರದ ಅಂತಿನ ಒಂಜಿ ಆ ಜನ ಒಂಜಿ ಸೈನಗ ಏರ್ಲದ ಅಂತ ಸೈತನತ್ತ ಎಷ್ಟು ಬೇಜಾರ ಒಂದಿತ್ತನು ಒಂಜಿ ಪುನಃ ಮೀಪಾರ ಒಂಜಿ ಕಡಪುಡಿಯರ ಜನ ಇತ್ತೀಜಿ ಆ ಪೊರ್ತುಡು ಬಸ್ ದೆಕ್ಕೊಂದಿತ್ತಿನಿ ಯಾನು ಆ ಅನುಭವನು ಐತ ಮಿತ್ತು ಉಪಯೋಗ ಮಲ್ತ ಪುನಃ ಮಿತ್ತು ಹೀಗೆ ಕೈ ಪಾಡಿಯ ಶಾಂಪೂ ಪಾಡಿಯ ಸಾಬೂನ್ ಪಾಡಿಯ ಅವು ಒಂದು ಸುಡುಗಾಡು ಮಾತ ಪಾರ್ದು ಸಮಾ ಉರ್ದಿಯ ಪುನಃ ಪಂಪಿನ ಪಳ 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 ರೈಸ್ ಒಂದುಂಡು ಬೇರೆ ಇದು ಆ ಪುನಃ ಈರ ಪೊಪ್ಪ ತೀರ್ ಪೋಯಿನಾಗ ಅಪ್ಪಗ ಏರ್ ಮೀಪಾದನಿ ಅವು ಏರೆಂದು ಗೊತ್ತಿಗೆ ಅವು ಗೊತ್ತು ಪೊಪ್ಪನ ಮೀಪಾದ್ಯ ಬೇತಂಗ ಪುನಃ ಮೀಪಾಯ ಅಪ್ಪಗ ಅನುಭವ ಇತ್ತು ಜೊತೆ ಅನುಭವ ಇತ್ತ ಒಂಚೂರು ಬಸ್ ದಿಕ್ಕಿದಿನ ಅನುಭವಡು ಆ ಪುನಃ ಪಂಪುನ ಉಂಡತಿ ಪಲ ಪಲ ಪಳ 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 ಜೀವ ಕಳೆ ಬತ್ತಿಲಕ್ಕ ಈ ಪುನರ್ದು ಶೋಕ್ ಇತ್ತನು ಸೈತು ಬದಗೆ ಹೋಗಿ ಜೀವ ಕಲೆ ಅದಕ್ಕೆ ಪನ್ನಿನ ಒಂಜಿ ಯಾನು ಈ ಪುನರ್ದು ಒಂಜಿ ಪೊರ್ಲು ಇತ್ತನು ಪೂ ಬರದು ಕುಂಟು ಬರದುಂಡು ಈಗ ಪಲ ಪಲಕ್ಕೆ ಪೂ ಕುಂಟು ಬರದುಂಡು ಸೈತಿನಗಲಿ ಬರ್ಪಿನ ಕಡಪುರೊಂದು ಆಯ್ತಾ ಸಮ ಅಂಚ ಸುರಾಯಿನಿ ಎನ್ನ ಕಾಯಕ ಒಂಜಿ ದೇವರ ಮೆಚ್ಚಿನಂಚಿನ ಕೆಲಸ ಪಂಡದು ರಟ್ಟು ಪುಣ ಮೂಜಿ ಪುಣ ಅಂಚಿದಿಂಚಿನ ಪುಣಕ್ಲೇನ್ ಮಾತ ಮೀಪಾಯರ ಎನನೇ ಲೆಪ್ಪೆರ ಶುರು ಮಾಡ್ತೀರಿ ಪುಣ ಮೀಪಾಡು ಬಾರಿ ಫೇಮಸ್ ಆಯ್ರಿ ಅಂದಪ್ಪ ಪುಣ ಮೀಪಾಲೆ ಬಂದು ಬಿರುದು ಬರ್ತನ ಬಿರುದು ಬರ್ತನ ಆ ದೇವರನ ಕೆಲಸ ದೇವರ ಮೆಚ್ಚಿನಂಚಿನ ಕೆಲಸ ಬಂದು ಯಾನ್ಲ ಮಂತೊಂದಿತ್ತೆ ಈ ಮೆಟ್ಟಿಯನ್ನ ಬಸ್ ದಿಕ್ಕನ ಕೆಲಸ ಉಂಟೊಂದೇ ಪೋಂದಿತ್ತು ಅಂಚ ಸುರಾಂಡಿಯನ್ನ ಪುನಃ ಮೀಪವನ ಮಾತಿರ್ಲ ಪುನಃ ಮೀಪವನ ಒಂಜಿ ಪದ್ಮನಾಭಣ್ಣಿ ಒಂದು ಲೆತ್ತೊಂದಿತ್ತೀರ ಯಾನೆಡಕ್ಕೆ ನೀನು ಪುನಃ ಮೀಪವನ ಪದ್ಮನಾಭ ಬಂಡ ಇರೋ ಬಾರಿ ಪುದಾರಿತ್ತದೆ ಮಾತು ಕೂಡ ಇರಲ್ಲ ತೊಂತೇವೆ ಈ ಪುನಃ ಮೀಪವನ ಉದ್ಯೋಗ ಗುರ್ತು ಈ ಉದ್ಯೋಗಕ್ಕೆ ದಾಯ ಕೈಗಾರಿ ಈ ಉದ್ಯೋಗ ಬಣ್ಣಗ ಐಕಲ ಒಂಜಿ ಕಾರಣ ಉಂಟು ಎಂಕ್ ಬಸ್ ದೆಕ್ಕನಗ ಎಂಚ ಒಂಜಿ ಹಿಡ್ದು ಬಸ್ ಜಾಸ್ತಿ ಅವನು ಪೋಂಡ ಅಂಚನೆ ಪುಣ ಜಾಸ್ತಿ ಅವಂದೇ ಪೋಯಿನತಿ ಇರ್ ಪಂಡ ನಂಬಾಯರು ಪುನಕ್ಲ ರಾಶಿ ಬತ್ ಬೂರೊಂದಿತ್ತನು ಅತ್ತಪ್ಪ ಯಾನ್ ಅಡೆಗೆ ಓಡಿತ್ತನು ಜಕ್ಕೆರತ್ತು ಮೀಪಾಯರೆ ಪುನನು ಮೀಪಾದ ಆ ಮೇತ ಊರು ಈ ಮೇತ ಊರು ಮಾತ ಬೇತೆ ಊರುದು ಎಂಕ ಲೆಪ್ಪು ಬರ್ರೆ ಸುರಾಂಡು
ಓಡಗಿಂದ ಬೋಪಿನಿ ಯಾನ್ ಪನ್ಲೆಗೆ ಯಾನ್ ಜೀವ ಉಳ್ಳತ್ತ ಉಪ್ಪುಣ ಅಂಡಲ್ಲ ಯಾನ್ ಜೀವಡು ಉಳ್ಳತ್ತ ಯಾನ್ ಆ ಬೇಡ ಎಂಚ ಮಲ್ಪರಪ್ಪಣ ಆತು ಅದಕ್ಕೋಸ್ಕರ ಏರ್ನ ಸಾವಾಸಲ ಬೊರ್ಚಿ ಬಂದದು ಪುನಃ ಮೀ ಪವನೇನು ಬಂದು ಮಾಡ್ತಾರೆ ಸೂಲೆ ಬಂದುಲೆ ಆರ್ನ ಪುನಃ ಮೀ ಪವನ ದಾಯ ಉಂತಾಯಿ ಬಂದ ಆರ್ನ ಬೇಲೆ ಬೇಜಾರು ಪನ್ನಿರಿ ಬಚ್ಚೊಂದಿತ್ತು ನಿಂಕ್ ಯಾನ್ ಒಡಗಿಂದ ಬೋಪಿನಿ ಬರ್ಲೆ ಅತ ಇರ್ನ ಪುನಃ ಮೀಪಾರ ಯಾನ್ ಒಡಗಿಂದ ಬೋಪಿನಿ ಅತ ಬತ್ತಿನ ನಿಪ್ಪುಣರು ಫೋನ್ ಬರೋದು ಸರ್ ಈ ಲೈವ್ ಪುನಃ ಹಲೋ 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 ಅಂದ ನರೇಶ ಬರ್ತಾರೆ ಅಂದಂದು ಅಂದ ನಂಗೆ ಇನ್ನೀ ಓಪನಿಂಗ್ ಅಂದಂದು ಹಾ ಎಂತ ಒಂದು ಗೊತ್ತೇನೆ ಸೈಕಲ್ ಬ್ಯಾಲೆನ್ಸ್ ಬರುತ್ತೆ ಪಲ್ಲೆ ಒಂದು ನಿಮಿಷ ಆರ್ಡರ್ ಪಬ್ಲಿಸಿಟಿ ಲೈವ್ ಆಡತ್ತೆ ಪ್ರಚಾರ ತಿಕ್ಕದ ಲೈವ್ ಸ್ಟಾರ್ಟ್ ಏಪ ಎಲ್ಲಗ ಬಯ್ಯಾಗ ಹಾ ಒಂಜಿ ಫುಲ್ ಸಾಮ್ಯಾನ ಐವತ್ತಾಯಿರ ಕುರ್ಚಿ ಓಕೆ ಓಕೆ ಟ್ಯೂಬ್ಲೈಟಾ ಟ್ಯೂಬ್ಲೈಟ್ ನೂದು ಟ್ಯೂಬ್ಲೈಟ್ ಓಕೆ ಓಕೆ ಇಂದೇ ದಾದೋತನೆ ಚಾರ್ಲ ಸಾಮಾನೆಲ್ಲ ಒಂದು 2 ದಿನ ಬಿಟ್ಟು ಕಡಪ್ಪ ಟ್ಯೂಬ್ಲೈಟ್ ಇನ್ನು ಬಯ್ಯ ಕಡಪ್ಪ ಸರಿ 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 ಪ್ರಚಾರ ಮಾತ್ರ ಸರಿಯ ಅಂಡ ನಮಕ್ ಶಾಮಿಯಾನ ಮಾತ್ರ ನಮ್ಮ ದಾದ ಉದ್ಯೋಗದಾದ ಶಾಮಿಯಾನ ಮಾತ್ರ ಮಲ್ಪುನ ಒಂದು 10 ಲೈಟ್ ಒಲ್ತು ಕನಪೈ ನೆಟ್ಟೆ ನಮ್ಮ ಹೋಗ್ತಾನ ನಮ್ಮ ಒಂದೇ ಉದ್ಯೋಗ ಬರ್ತದ ನಮ್ಮ ಪೂರ ಒಂದು ಗೊತ್ತಾಯ್ತಾ ನಮ್ಮ ಜನಕ್ಕೆ ಪೂರ ಬರ್ಪೇರಿ ಕನಪೈ ಈಗ ಏತ ಬಡಿ ಈಗ ಬಯ್ಯನ ಬೋಲೆ ಗಲ್ಪ ಬಟ್ಟಿ ಬೇಡ ದಕ್ಕದಿಪ್ಪೇರಿ ಪುಡಪರ ಆತೆ ಅನ್ನ ಒಂಜಿ ಬಾ ಪತಾಪ ನಮ್ಮ ಬೇರೆ ಗೊತ್ತ ಒಯ್ಯೋಟ ಕೈ ಬಾಡು ಗೊತ್ತಾದೆ ಮಲ್ಪಲೆ ಅಲ್ಲ ಇದು ಉದ್ಘಾಟನೆ ನಮ್ಮ ಪದ್ಮನಾಭ ಶಾಮಿಯಾನ ಮತ್ತು ಕುರ್ಚಿಗಳು ಯಾನ್ ಏರೇನು ಲಿಪಡಾದೀನಿ ಸುಂದರಣ್ಣೆ ಕಡಬದ ಸುಂದರಣ್ಣೆ ಆಲ್ ಓವರ್ ಕರ್ನಾಟಕದ ಶಾಮಿಯಾನ ಬೊಕ್ಕ ಪೆಂಡಲ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಎನ್ನ ಮಿತ್ತು ಮೋಕೆದಿದ್ದು ಎಂಕ ಆಶೀರ್ವಾದ ಮಲ್ಪರ ವೈದ್ಯರ ಅಂದ ಅಲ್ಲ ಬತ್ತೆರ ಅಂದ ಬಲೆ ಬಲೆ ಏರಿಯಾ ಪದ್ಮೆ ಅಮ್ಮೇರ್ನ ಪ್ರಾಯ ಅಂಡ್ ಪದ್ಮೆಗೆ ಏಕೋಚೋಡು ಬರ್ತೀರಿ ಪದ್ಮೆ ಮಂಡೆ ಅನ್ ಜವಾನ್ ಲೆಕ್ಕ ಮಾಡ್ತೀನಿ ಒಂದು ಅಲಕ್ಕ ಬುಲೇತುಂಡು ಏರಿಯಾ ಯಾನೆ ಪಿಲಿ ಪುರಂದರಿ ಪುರಂದರ ಏರಿಯಾ ಪುರಂದರಿ ಬಂಡೆ ಯಾನ್ ಕಡಪ ಸುಂದರಣ್ಣನ ಜೀವರಕ್ಷಕ್ಕೆ ಇದು ಜೀವರಕ್ಷಕ್ಕೆ ಫಸ್ಟ್ ಟೈಮ್ ಶಬ್ದ ಕೇಳಿ ಜೀವರಕ್ಷಕ ಬಂಡ ಜೀವರಕ್ಷಕ್ಕೆ ಬಂಡ ಇಂಗ್ಲಿಷ್ ಇರ್ದಾದ ಜೀವರಕ್ಷಕ್ಕೆ ಬಂಡ ಇಂಗ್ಲಿಷ್ ಬಾಡಿ ಗಾರ್ಡ್ ಅವೇ ಡೈರೆಕ್ಟ್ ಹೆಂಗ್ అంటే అయితే ಯಾನೆ ಅವೇ ಬಾಡಿ ಅವದ ಜೀವರಕ್ಷಕ್ಕೆ ಸುಂದರಣ್ಣಕ್ಕೆ ಜೀವರಕ್ಷಕ್ಕೆ ಮುಂದುವ ನೆನ್ನೆ ರಕ್ಷಣ ನಂಬರ್ ಬೇತ ಅಲ್ಪ ಬಣ್ಣದ ದಂಟದ ಪೂರ್ತು ಮಾರೆ ಆಗ 10 ಜನ ರಕ್ಷಕಕ್ಕೆ ಕರ್ಮದ ರಕ್ಷಕ ಅತ್ಯ ಐತೆ ಸುಂದರಣ್ಣೆ ಒಳ್ಳೆರಿಯಾ ಸುಂದರಣ್ಣೆ ಅಲೆ ಹೌದಲೆಗೆ ಕಾರ್ಡ್ ಜೊತೆರೆ ನಾಯಿಗೆ ಬಿಸ್ಕಿಟ್ ಮಾಡೋದಿಲ್ಲ ಅರೆ ಈ ನಾಯಿಲು ಬಣ್ಣವಾದ ಭಾರಿ ಮೋಕ್ಯಾರೆ ಕೈ ಹಂಚಿ ಬರ್ತದೆ ನಾಯಿಲು ಬಣ್ಣಕ್ಕೆ ಕೈ ಹಂಚಿ ಬರ್ಬೋದು ಹಂಚಿ ಬರ್ತದೆ ಆಳ ಬರ್ತದೆ ಅವ ಬರ್ತಾರ ಅಂದ್ರು ಸಾಧಾರಣ ಏನು ಗಾಡಿ ಜಾಸ್ತಿ ನಾಯಿ ಬಿಸ್ಕಿಟ್ ಮಾಡೋದು ಆಟ ಹೊರತಿಗೆ ನಾಯಿ ಇವರೇ ಹೋಯ್ನಿಯಾ ಇವು ಓಲಿಲ್ಲ ಯಾನ್ ಸುಂದರಣ್ಣ ಇರಕ್ಕೆ ಜೀವರಕ್ಷಕ ಮೂಲ ದವಲ ಅಡೆ ತಡೆ ಉಂಡ ಅಂದ್ ಚೆಕ್ ಮಾಡಿ ಬರವತ್ತಿಲ್ಲ ಎಂಚೆ ಚೆಕ್ ಮಾಡಿ ಬರ್ಬೈದಿನಿಯಾ ಚೆಕ್ ಮಾಡಿ ಕಣ್ಣು ಕೂಡ ಅದ್ರ ಬಣ್ಣ ಮೂಲ ಜನ ಪಿರ ಚೆಕ್ ಮಾಡಿ ಬರ್ಬೈದಿನ ಮೂಲಲ್ಲ ಸುಂದರಣ್ಣ ಮೂಲಲ್ಲ ಬಕ ಪದ್ಮ ಹೊಸ ವಹಿವಾಟು ಕೈ ಬಾರಿಯಾಗೆ ಅಂದು ಸುಂದರಣ್ಣ ಪದ್ಮೆ ನಿಂಗೆ ಬಾರಿ ಎನ್ನ ಕುಚುಕೆ ಎನ್ನ ಮೇಲೆ ಮೀ ಬಾದಿ ಮೇಲೆ ಐತಂಜಿ ದಾತಂಡು ಸುಂದರಣ್ಣ ಅವು ಮತ್ತ ಮಲ್ಲ ಸಂಗತಿ ಮಲ್ಪರ ಇಜ್ಜೀರಿ ಎಲ್ಲ ಈರ್ ಸೈತಲ್ಲ ಈರ್ನ ಪುಣ ಯಾನೆ ಮೀ ಪೌನು ಪದ್ಮ ಇಂಚನೆ ಪಂಡಿನಿ ಸುಂದರಣ್ಣ ಪದ್ಮ ಬಕ ವಿಶೇಷ ದಾಲೆಜ್ಜಿ ಸುಂದರಣ್ಣ ಇರ್ ಬತ್ತಿನಿ ಖುಷಿ ನಿಂಗೆ ಖುಷಿ ಆಗತ್ತಮ್ಮ ಖುಷಿ ನೆಗೆ ನಮ್ಮ ಏತ್ ಜನಲ್ಲ ಏರ್ ಮಾತೊಲ್ಲಿರ್ ಒಂದು ಯಾನ್ಲ ಬೊಕ್ಕಂಜನ್ನ ಮ್ಯಾನೇಜರ್ ಇಲ್ಲಿ ಬೇಲದೆ ಮೇಜರ ಒಲಿ ಆಮೆಟುಲ್ಲಿ ಸುಂದರಣ್ಣ ಮ್ಯಾನೇಜರ್ ಎಂತ ದೊಜ್ಜಿ ಇದೇ ತೋಜರಿ ಇದೆ ಕಣ್ಣೆ ತೋಜತಿ
ಜಿನ್ನ ಪೆನ್ನತ್ತ ಜಿನ್ನ ಪೆನ್ನತ್ತ ಸುಂದರಣ್ಣಿ ಸುಂದರ ಸುಂದರ ಕೇನ್ಯ ಕೇನ ಅಧಿಕ ಸಗ ಪ್ರಾಯದಕಲ ಕೇನ್ ಇದು ಬೈ ಬರ್ತ್ಡೇ ಪಟ ಎಲ್ಲಿ ಪ್ರಜನೆ ಕಂತು ಇತ್ತು ಕಣ್ಣು ಅದು ಕೇನ ಅವು ಸುಂದರಣ್ಣ ಎಲ್ಲೇ ಕತ್ತೇನೆ ಎಲ್ಲೆಡೆ ಮುಗಿಪಾಲೆ ಯಾಪಣ್ಣ ನಮ್ಮ ಸಮಾರಂಭ ಇರುವ ನಿಮಿಷದ ಉಲಾಯ್ಡು ಮುಗಿಯೋಡು ಏನ್ ಗುಂಜಾಪುಜಿ ಈ ಲೆಕ್ಕ నేను ಗೊತ್ತಾಯ ಬರ್ತೀನತ ಇತ್ತೆ ಯಾನ್ ಪಾತ್ರ ನಮ್ಮನೆ ನಾನು ನಾನು ಬರ್ತಿರು ಸಿಟ ಬಾಪೇನ ಕೊಂದು ಅರೆಗಾಯ್ತು ನೆಂಕಾಯ್ತು ಬಾಡಿ ಇಟ್ಟಿಬಿರ ಬಾಡಿ ಗಾರ್ಡ್ ಬಿರ ನೀರು ಸುಂದರ ನೀರು ಪನ್ನೆ ಅವು ಕಣ್ಣು ದಾನೆ ಕಣ್ಣು ಕಣ್ಣು ಇದು ಪಾತಿರ್ಲಿ ಸುಂದರ ಪನ್ನಗ ಕಣ್ಣುದ ಎನ್ನ ವಿಷಯ ಸುರುಕು ಕಣ್ಣು ತೋಜೊಂತು ನಿಂಗೆ ಸುರು ಕಣ್ಣು ಕಣ್ಣು ಪೂರ ಎಡ್ಡೆ ತೋಜೊಂತು ಪನ್ನಗೆನ್ನ ಮಾಮಿನ ಮಗಲ್ನ ಮದ್ಮೆ ಪೂರ ಉಸ್ತುವಾರಿ ಪೂರ ಎಂಕಿ ಪೂರ ಸಾಮೇನೋಡು ಪತಿನ ಕ್ಯಾಟ್ರಿಂಗ್ ಅವು ಒಂದು ಪೂರ ಎಂಕಿ ಹಾ ಪೂರ ಲೈಟಿಂಗ್ ಪೂರ ಎಡ್ಡೆ ಆತಂದು ಪೂರ ಅಲ್ಪ ಅಲ್ಪ ತೂ ಅಂತೆ ಮಾದ್ರಿಂಗ್ ದಾನಿ ಅಂಚ ಅಡಿಗೆದ ಕೋನದ ಸ್ಮೆಲ್ ಉಂಡತ್ತ ಪರಿಮಳ ಅಡಿಗೆದ ಅಂಚ ಇಂಕ ಅವು ಪರಿಮಳ ಆಗ್ತದೆ ಪರಿಮಳ ಆಗ್ತದೆ ಸೀದಾ ಆ ಕೋನಿದ್ಲೆ ಪೋಯೆ ಅಂದಪ್ಪ ನಾನ ನಮ್ದ ಕಜಿಪಿಯ ಬಾರಿ ಕಮ್ಮಿಯನ ವಾಸಿ ಹೋಗಿರ್ತೀನಿ ವಾಟಾನಿ ಆಜಾದಿನಿ ಬಟಾಟೆ ಬಿಟ್ರೋಟು ಪದಂಗಿ ಕೆಲವಿರ್ತೀನಿ ನಾನು ಅದು ಎದುರು ದುಂಪೆ ದುಂಪನಗ ಕೊಡ್ತಾಜಿಪ್ಪು ಬಾರಿ ಕಮ್ಮಿನ ಕಜಿ ಬಾರಿ ಕಮ್ಮಿನ ಅವನು ಅಂಚ ಒಂಚೂರು ಕಮ್ಮಿನಗೆ ತೊಗೊಂಡು ಚೂರು ಕಜಿಪ್ಪು ಗಿಂಚ ಬಗ್ಗಿದ್ಯಾ ಏರ ಮೂಜಿ ಕಾಸ್ತಿ ಬತ್ತದು ಒಂದು 20-25 ಇದ್ದ ಕೋರಿನ ಹೊರನ್ನೇ ತಮ್ಮೆಲ್ತೀನಿ ಅರೆ ಪುಲ್ಲ ಬಕ್ಕ ಕೋರ್ದ ತುಂಡ ಪುಳುಕ ಕಣ್ಣು ಅಂಚೆನ್ನ ಕಣ್ಣು ಪೋಯಿನ ತಮಾರೆ ಪೋಯಿನಿ ತೀರಾ ಕಣ್ಣು ಪೋರ ಕಾರಣ ಕೋರಿ ಲಡ್ಡು ಕೋರ್ದ ಬಿಸಿ ಅಟ್ಟು ಕೂರ್ದ ಸರ್ ಅದನ್ನು ಬೇಜಾರು ಸಂಗತಿ ನಾನು ಕೇಳಿ ತೀರಾ ಕಣ್ಣು ಪೋರ ಕಾರಣ ಕೋರ್ದ ಬಿಸ ತೀರಾ ಬಾಡಿ ಗಾರ್ಡ್ ಅಂದು ಬಾಡಿ ಗಾರ್ಡ್ ಬೈ ಬರ್ತು ಎಲ್ಲೆಡೆ ಕಣ್ಣಿಜ್ಜ ಅಂತ ಇದು ಬೊಕ್ಕದಲ್ಲ ಐತಲ್ಲ ಕತೆ ಉಂಟು ಆ ಬಾಡಿ ಎಲ್ಲ ಕತೆ ಉಂಟು ಕತೆ ಉಂಟು ಬನ್ನಗ ಆಯಜ್ಜ ಎನ್ನ ಬಾರಿ ಮಲ್ಲ ಒಂಜಿ ಭಕ್ತಿ ಎಂದು ಬಂದ ತಪ್ಪ ಮೋಕೆ ಮೋಕೆ ಅನ್ಪಿ ಏನ ಕಣ್ಣು ಬೋಂಡತ್ತ ಏನ ಆಸ್ಪತ್ರೆ ಜೈದೆಂಬೆ ಜೆತ್ತದು ಇವನ ಇಲ್ಲದ ತೊರೆಗೆ ಮದ್ವೆ ಅಲ್ಪ ಸುಂದರನ ಕಣ್ಣು ಬೋಂಡು ಸುಂದರನ ಕಣ್ಣು ಬೋಂಡು ಅಮ್ಮೇರಿ ಪುರಂದರ ಪುರಂದರ ಅಪ್ಪು ಅಂದಮ್ಮ ಅಂದು ಲಡ ಬರಲ್ಲವಾ ಓಲುಂತಾರೆ ಇಲ್ಲದಲ್ಪ ಬುಲ್ತೊಂತೆ ಸುಂದರನ್ನ ಕಣ್ಣು ಕೊಂಡು ಪಡ್ಬಿಂದಿವಿ ಅಂಜಾಯನ ಬಾರಿ ಆಟ ಸುಂದರನ್ನ ಕಣ್ಣು ಕೊರಡು ಮತ್ತದು ಡಾಕ್ಟರ್ ಬಂದು ಬುಲ್ತೆಗೆ ಎನ್ನ ಕಣ್ಣು ಸುಂದರನ್ನ ಕೋರಡೆ ಐ ಕಂಚ ಡಾಕ್ಟರ್ ಓತೊಂದು ಇವನ ಕಣ್ಣನ್ನು ಗಿತ್ತದು ನಮ್ಮ ನೆಕ್ಕ ಬಾಡಿ ತಟ್ಟೆಗೆ ಗಡ್ಡೆ ಕಣ್ಣನ್ನು ತಟ್ಟಿ ಅವು ದೀಪ ಇರ್ತ ಅಲ್ಪ ಅತ್ತ ಸುಂದರ ತೀರು ಆಸ್ಪತ್ರೆ ಬೈತೀನಿ ಅತ್ತ ಹೋಟೆಲ್ ಬರ್ತೀನಿ ಅತ್ತಪ್ಪ ಒಟ್ಟು ಆಸ್ಪತ್ರೆ ಆಸ್ಪತ್ರೆ ಬಾಕ್ಸ್ ಮಾಡಿ ಅಂದಪ್ಪ ಪುರಂದರನ ಕಣ್ಣಿನ ಎಂಕ ತಿಕ್ಕಾರಂದು ನೆಕ್ಕ ಬಾಡಿ ತಟ್ಟೆ ಈಗ ಆಮೇಲೆ ಬೆಟ್ಟಿದ್ದು ಯಾನು ಈ ಮೆಟ್ಟ ಬೆಟ್ಟಿದ್ದು ಪುರಂದರಿ ಅದೇ ಈ ರಡ್ಡು ಕಣ್ಣು ರಡ್ಡು ತಟ್ಟೆ ಉಂಟು ಆತ ಬರ್ತಾನ ಡಾಕ್ಟರ್ಗೆ ಮೈ ನೀರು ಬರ್ತಿ ಮೈకి ನೀರು ಬಾರತ್ತು ಡಾಕ್ಟರ್ಗೆ ಪಟ್ಟೆ ಬರತ್ತೆ ಅಂತ ಡಾಕ್ಟರ್ ಪಟ್ಟೆ ಬರಂದು ಟಾಯ್ಲೆಟ್ ಹೋಯ್ರಿಯ ಕಣ್ಣವಲೆಂದು ಡಾಕ್ಟರುಂಡು ಆತು ಬರ್ತಾನಗ ಮಾರೆಯ ಓಳು ದಾತಿನ ಪುಚ್ಚ ಮಾರೆ ಬತ್ತದು ತಟ್ಟೆ ರಡ್ಡು ಕಣ್ಣಲ್ಲ ಪದ ಪೋಯಿನತೆಯ ಸುಂದರ ಅಂದು ನೀವು ಕೇರಳ ಹೋಗೋಣ ಐಸಿಯು ಆ ಪುಚ್ಚೆ ಬರ್ತಿದ್ಯೆ ಐಸಿಯು ಪುಚ್ಚೆ ಆಸ್ಪತ್ರೆ ಅಲ್ಪ ಕಡಬ ಮೀನ ಮಾರ್ಕೆಟ್ ಐತೆ ಅಂತ ಬನ್ನಾಗ ಅವಳು 10-15 ಪುಚ್ಚಲು 10-15 ಮಾರ್ಕೆಟ್ ಬುಚ್ಚಲು ಐತೊಂದು ಪುಚ್ಚ ಆಸ್ಪತ್ರೆ ಉಂಟು ಡಾಕ್ಟರ್ ಉಪ್ಪನ್ನ ತೂದು ಒಂದು ಕಣ್ಣನ್ನು ಪತ್ತ ಪೋತೀನಿ ಅಂದು ಪುಚ್ಚೆ 4 ಕಣ್ಣು ಅಂದು ಅಚ್ಚ ಪುಚ್ಚ ಕೊಂತೀನಿ ತಿಂದ್ರೆ ಅಂದಂದು ಪುಚ್ಚನೆ ಕೊಂತೀನಿ ದಾರಿಗೆಂಚೆ ಗೊತ್ತಾಗಿ ಅಂದು ಇತ್ತೆ ಪುಚ್ಚನೆ ಕೊಂತ ಅರಗೆಂಚೆ ಪುರಂದರಣ್ಣಿ ಪುರಂದರ ಎಂತ ಗೊತ್ತು ಪುರಂದರಣ್ಣ ಆತ ಬರ್ತಾನಾಗ ತಟ್ಟೆ ಕಣ್ಣಿತ್ತು ಜಯವಲ್ಲ ఆయన ಪುಚ್ಚ ಕೊಂಚ ಕತ್ತೆ ఆయన ಕಣ್ಣು పోయి ಕಣ್ಣದ ಕತೆ ಇಂಚು ಅಂdan ತಟ್ಟೆಗೆ ಉಮೆ ಒಲಿ ನಮ್ಮ ಪದ್ಮಿ ಒಲಿ ಮೂಲಲೆ ಸುಂದರಣ್ಣ ಅವಕ ನಮ್ಮ ತಾಪ ಮರೆಯ ಒಂಜಿ ಮಲ್ಲ ವೈವಾಟ ಕೈಬಾರ್ದ ಬಾರಿ ಖುಷಿ ಆಪುಂಡು ಅನಿಂಗ್ ಬೇಜಾರಾಪಿನ್ಯಾ ಯಾನ್ ಬೈದೆ ಒಂಜಿ ಚಯರನ್ನುಂಡೆ ಒಂಜಿನ ತೋಜ್ಜಿ ಎಂಕಿದಾಲ ತೋಜ ಕಣ್ಣು ತೊಂದಿರತ್ತ ಚಾರ್ ತೋಜಿ ಮೂರು ಚಾರಿತ್ರತ
ಇತ್ತಾಗಲೇ ಸುಕ್ಕುಲಾರ ಚಾರಿಜ್ಜಿ ಆತಮ್ಮೆ ಪದ್ಮ ನಿಕ್ಕೊಂದು ಕಾಲ್ ಮಲ್ಪರ ಏತು ಬಂಗ ಅತ್ತೆ ಮರೆ ನಿನ್ನ ಕಾಂಟ್ಯಾಕ್ಟೇ ದಿಕ್ಕುಜ ತಂಬೆ ಈ ಒಂದು ಮೊಬೈಲ್ಗೆ ಎತ್ತ ನೋಡು ಗೊತ್ತಾನತ್ತ ಸುಂದರಣ್ಣ ಎಂಕು ಮೊಬೈಲ್ ದಾಗಿ ದಂಡತ್ತೆ ಬಜಿ ದಂಡ ಹೆಚ್ಚಿನ ಈ ಓಲ ಮರೆ ಇತ್ತೆ ನಟ್ಟನ ಕಾಲ ಮೊಬೈಲ್ ಉಂಡ ಅವು ನಿಕ್ಕೊತ್ತುಂಡ ಹಲೋ ಹಲೋ ಯಾವ ಫಂಕ್ಷನ್ ಬೈದ ಫಂಕ್ಷನ್ ಅಂದು ಸುಂದರ ನೊಟ್ಟುಲ್ಲ ಅಂದು ಅಂದು ಬಯ್ಯನ ತಿಕ್ಕರುವೆ ಅಲ್ಲ ಆಯ್ತಲ್ಲ ಉಂಡು ಮೊಬೈಲ್ ಬೊಕ್ಕ ಒಂಜಿ 2,000 ಮೊಬೈಲ್ ತಿಕ್ಕು ಮಾರೆ ಅವಿನಾಲ ಒಂಜಿ ಗೆತ್ತೊಂದು ಮಾರೆ 2,000 ಬರ್ಚು ಬರ್ಚು ಹೆಂಗ ಆತತ್ ಮತ್ತೆ ಮೊಬೈಲ್ ಬರ್ಚು ಹೆಂಗ್ ಖಾಲಿ ಬತ್ತಿನ ದೆತ್ತನೆ ಒಂಜರೆ ಕಾಲಕ್ಕೆ ತಿಕ್ಕೊಂಡು ಯಾವ ಒಂದು ಗೆತ್ತೊಂದು ಇಲ್ಯ ಒಂಜರ ಮತ್ತೆ ದಾಯಿಗೆ ಬರ್ಚು ಸುಂದರಣ್ಣ ಹೆಂಗ್ ಬತ್ತಿನ ದೆಪ್ಪಿರತ್ತ ಸೆಕೆಂಡ್ ಹ್ಯಾಂಡ್ ಒಂದು 500 ರೂಪಾಯಿ ಕಾಲ ತಿಕ್ಕೊಂಡು ಮಾರೆ ಒಂದು ಗೆತ್ತೊಂದು ಬೇ 500 ರೂಪಾಯಿ ಮತ್ತೆ ದಾಯ ಐಕ್ ಖರ್ಚು ಮಾಡ್ಕೊನು ಹೆಂಗ್ ಬತ್ತಿನ ದೆತ್ತನೆ ಯಾವ ಪದ್ಮನ ಇಡಾಲಿ ದಾದೆ 2 ರೂಪಾಯಿ ಗೊತ್ತೊಂದು 2 ರೂಪಾಯಿ ಹೇಗೆ ಅವಳು ಬರ್ತಲ್ಲ ಒಂಜಿ ಗೂಡಂಗಡಿ ಉಂಡತೆ ಒಂಜಿ ಬ್ಲೇಡ್ ದೇತೊಂದ್ಲೆ ಬ್ಲೇಡ್ ದಾಗೆ ಇರೇ ಬತ್ತಿನ ದೇಪರತ ಮರ್ಲು ಮಾತಾರ ಜಾಗ್ರತೆ ಹಲೋ ಅನ್ನಂದು ಮ್ಯಾನೇಜರ್ ನರಸಿ ಬರ್ತಾರೆ ಅನ್ನಂದು ಆಯ್ತು ಲೈವ್ ಬರ್ತಿದ್ದೈತಿ ಬಲ್ಲೆ ಅಂದ ಒಂದು ನಿಮಿಷ ಒಂದು ನಿಮಿಷ ಅಂದೆ ಅಂದೆ ದಾದೆಗೆ ಅಂದಿ ಹೋತಿಲ್ಲ ಇರಿ ತನಿಖೆ ಭಾಷೆ ಅದೇ ಬೇರೆ ಬೇರೆ ಜನಕ್ಕೆ ಬರ್ತಂದೆ ಅದೇ ಕಡತ ಕಾಲ್ ಮತ್ತು ಸಾವು ಆತ್ಮ ಇದು ದಾಗ್ ಗಿರಕಿಲ್ಡ ಮತ್ತೆ ಅಂಚ ಪಾತ ನೆರ್ನಿದ ಹೇಗಿ ಕಾಲ್ ಮಾಡ್ತಿದ್ದೆ ಚರ್ಮುರ್ದ ಕಾಲ್ ಮಾಡ್ತು ಬಂದ್ಪುಣಿ ಕಿನ್ನಿಕೊಂಡು ಕಂಬಳಕ್ಕೆ ಒಂಜಿ ಟೇಬಲ್ ಒಂಜಿ ಕುರ್ಚಿದ ಬೋರ್ಡ್ಗೆ ಹಚ್ಕೊಳ್ಳೋದು ಬಂದ್ಪುಡಿ ನಿಮಗೆ ಫ್ರೀ ತರದನ್ನ ಆಟಿಗೆ ಕುರ್ಲಾಯಿ ಬತ್ತಾಲೆ ఒక అంటే క్యారెట్ బతాలి కొంచెం తోటకూరి కుక్ బతాలి సావేనా ಇದು ಮಾರ್ಲೆ ಮತ್ತೆ ಒಂಜಿ ಟೇಬಲ್ కొంచెం ಕಾಲ್ ಮಾಡ್ತದೆ ಲೈವ್ ಒಂದು ಕಾಲ್ ಮಾಡ್ತದೆ ಅಂಡೆ ಚೋ ಬತ್ತ ಮನ್ವಾರ್ಡ್ ಆತ್ಮ ಪದ್ಮ ದಾದ ಸುಂದರಣ್ಣ ವ್ಯವಸ್ಥೆ ಮತ್ತೆ ಆತ ನಮ್ಮ ವ್ಯವಸ್ಥೆ ಮತ್ತೆ ಆಪುಂಡು ಸುಂದರಣ್ಣ ಮಂಡ್ಯ ಚಾಲ್ ಬರಜ್ಜಿ ಬ್ಯಾಂಕ್ ಬ್ಯಾಂಕ್ ನಿಕ್ ಲೋನ್ ಕೊರ್ಪೇರು ಸಾಲ ಕೊರ್ಪೇರು ಏರು ಬ್ಯಾಂಕ್ ನಲ್ಲಿ ಪುನು ಸುಂದರಣ್ಣ ಅಪ್ಪಂದೆ ನಮ್ಮ ಪುರಂದರಲ್ಲಿ ತುಂಬೋಯ ಅಯ್ಯ ಮಾತ್ರ ಹೆಂಗಿದವನು ಬೈಯಾರ್ದ ಕಾಣೆ ಮುಟ್ಟ ನಲ್ಪಗೆ ಬ್ಯಾಂಕ್ ಹಾಕಿ ನಲ್ಪರ ಹಾಕುಜ ನಲ್ಪೇಪ ಅಂಚ ಹತ್ತು ಸುಂದರಣ್ಣ ಯಾಂಪಣಿ ಅವು ಫೈಲ್ ಮತ್ತೆ ಕೊರಡತ್ತೆ ಅಕ್ಲಿಗೆ ಒಂಜಿ ಕೇಳಿ ನನ್ನ ಒಂದು 10 ಕೇನು ಅವು ಮತ್ತೆ ಅವು ಹೆಂಗೆ ಕಾವಂದವು ಮತ್ತೆ ವ್ಯವಸ್ಥೆ ಮಾತ್ರ ಮಲ್ತದೆ ಅವು ಏನಂಜಿ ದೋಸ್ತ ಇಲ್ಲಿ ಆಡ ಪಂತೇನೆ ಒಂಜಿ ಕಮ್ಮಿ ಬಡ್ಡಿಗೆ ಹೆಂಗೆ 15 ಲಕ್ಷ ರೂಪಾಯಿ ಸಾಲ ದಿತ್ತು ಕೊಡ್ತೀವಿ ಒಂಜಿ 50,000 ರೂಪಾಯಿ ಕೊಡ್ತೆ ಪಂಡ ನಮ್ಮ ಬೇಲೆ ಅವಡತ್ತೆ ಆತ್ಮ ಪದ್ಮ ಅದಕ್ಕೆ ಕಾಸು ಬರ ಲೇಟ್ ಉನ್ನತ ಮಾರಾಯ ಆಯ್ತು ಈಜು ಬೇಕದಾಗಿ ಜತ್ತಿನಿ ಐವತ್ತಿಗೆ ಒಂದು ಸಭಾ ಕಾರ್ಯಕ್ರಮ ಮಾತ್ರ ಬೊಕ್ಕ ದಿನ ಎಡ್ಡೆ ಜೊತೆ ಸುಂದರಣ್ಣ ಬೊಕ್ಕ ಆಟಿ ಬರ್ಪುನು ಆಯ್ಕೆ ಇನಿ ದಿನ ಎಡ್ಡಂಡು ಇನಿ ಒಂಜಿ ಶುರು ಮಾಡ್ತು ಬಿಡ್ಕ ರಡ್ಡು ಪಾತ್ರ ಈರೊಂಜಿ ಆಶೀರ್ವಾದ ಮಾತ್ರ ಬೈದಾರ ರಡ್ಡು ಪಾತ್ರ ಪಾತೆರಡು ನಮ್ಮ ಕೋತಿನವಳು ಒಂದು ಶಬ್ದವಲ್ಲ ಬಾತಿರ್ದ ಅಂಚತ್ತು ಯಾನು ಓಲ್ಕೊಂಡಲ್ಲ ಬಾತಿರು ಪುರಂದರಿ ಆಯ್ ಆ ಗಾಡು ಬಣ್ಣ ಕೊರೆತ್ನೇನ ಯಾ ಬಾತಿರು ಹಂಗೆ ಆಯ ಬಾತಿರ ಆಯ್ ಜಡ್ಡು ಪಾತ್ರ ಪಾತ್ರೆಡ್ಗೆ ಜಡ್ಡು ಪಾತ್ರ ಪಾತ್ರೆರ್ಲಿ ಓಡೆ ಇರಿ ಉಮಿಲ್ದೆ ಅದೇ ಸುಂದರ ಮೂಲೆ ಉಂಟದು ಮೂಲೆ ಎದುರು ಇಂಕೆ ಪಾತ್ರನ ಮೈಕ್ ಉಂಡು ಉಂಡು ನೆನ್ನಿಲಿ ಇರೇ ತೋಜ್ ಎಂಗ್ಲೆ ತೋಜು ಪನ್ನೆ ಸ್ವಾಮಿ ದೈವ ಪಂಬಿಡ ಪದ್ಮನಾಭೇರ್ನ ಕುರ್ಚಿ ಅಂಗಡಿ ಓಪನ್ ಬಡಪತ್ತದ ಬಾಳೆ ಪದ್ಮನಾಭೆರ್ನ ಪಡ್ಪೋಸು ಕಾಸಿಜ್ಜಂದೆ ಬರ್ಬಾತ್ರೆ ಒಂಜಿ ಕುರ್ಸದ ಅಂಗಡಿ ಇನ್ನು ಉದ್ಘಾಟನೆ ಯಾರುಂಡು ಬಂದುಲೆ ಇಂಕು ಬಿನ್ನೆರ್ ಬೈದ ಇನಿಕ್ಕನಗೊಂಜಿ ರಡ್ಡು ಬಿನ್ನೆರ್ ಬೈದ ಎಡೆಗೆ ರಡ್ಡು ಪಾತೆರ ಮಂಡೆರಂಡ ಪರ್ಪೋಸು
ಭಿಕಾರಿ ಸಾಸಿಜ್ಜದ್ರ ನಟ್ಟುನಾಯೆ ಪದ್ಮನಾಭಿ ಅದು ಒಂಜಿ ಸಾಮೆ ಅಂದ ಪಕ್ಕ ಕುರ್ಸಿ ಕುರ್ಚಿ ಇದು ಮುಳ್ಳು ಜಾಸ್ತಿ. ಕುರ್ಚಿ ಕುರ್ಚಿ ಕುಳ್ಳುನ ಕುಲ್ನ ಕುರ್ಚಿ ಕುರ್ಚಿ ಮೀನತ್ ಕುರ್ಚಿ ಮೀನತ್ ಹಾ. ಕುರ್ಚಿ ಹಾ. ಮಂದು ಲೈನ್ ಕುರ್ಚಿ ಬೋರ್ಡು ಬೇಗ ಕುರ್ಚಿ ಬೋರ್ಡು ಹೇಗೆ? ಕುಲ್ಲರೆ ಹಾ, ಕುರ್ಚಿ ಹಾ. ಐದು ನಾಲ್ಕು ಆರು ಪುನಿ ಮಾತುಗಳ ನಾಳೆ ಕಾರ ನಾಲ್ಕು ಆರು ಹಾ. ಇನ್ನು ಕುರ್ಚಿ ಈಗ ಅವೇ ಬರೋ ಕುರ್ಚಿ ಕುರ್ಚಿ ಎಲ್ಲೆ ಕುರ್ಚಿ ಮಲ್ಲ ಕುರ್ಚಿ ಐದು ಮಲ್ಲ ಕುರ್ಚಿ ಎಲ್ಲೆ ಕುರ್ಚಿ ಜೋಕ್ಲೆಗೆ ನಡದ ಕುರ್ಚಿ ಮಾಮೂಲಿ ಜನಕ್ಲೆಗೆ ಐದು ಮಲ್ಲ ಕುರ್ಚಿ ಮಿನಿಸ್ಟರ್ ನಕ್ಲೆಗೆ ಎಮ್ ಎಲ್ ಎ ನಕ್ಲೆಗೆ ಕುರ್ಚಿ ಕುರ್ಚಿ ಈರು ಹೊರ ಉಂತಾಲೆ ಕುರ್ಚಿದ ಬಗ್ಗೆ ಪಾತ್ರ ನೆಡ್ಡ ಸೋಕ ಒಂದು ನಿಮಿಷ ಒಂದು ಬಾಕಿ ಆಯ್ತು ಕುರ್ಚಿ ಹಲೋ ಅಣ್ಣ ಬನ್ನಿ ಏರ್ ಇನ್ಸ್ಪೆಕ್ಟರ್ ಅದೊಂದು ಕೇಶವನ ಫೋನ್ ಹತ್ತ ಅಣ್ಣ ನಿಮ್ದು ಎಂಟು ಕಾಸು ಕೊಡ್ಬೇಕಂತೆ 15 ಲಕ್ಷ ಸರ್ ಇಜ್ಜಿ ಸರ್ ಇಜ್ಜಿ ಅಂಚದಾಲ ಇಜ್ಜಿ ಸರ್ ಎನ್ನ ಲಿಂಕ್ ಇಜ್ಜಿ ಸರ್ ಎನ್ನ ತಾಲ ಸಂಬಂಧನೇ ಇಜ್ಜಿ ಎಂಕಾಯ್ 15 ಲಕ್ಷ ದೆತ್ತು ಕೊಡ್ಬೇಕಂತೆ ನಾನು 50,000 ಕೊಡ್ತೆ ಸರ್ ಆಯ್ತು ಅರೆಸ್ಟ್ ಆಗ್ತೇನ ಸರ್ ಎನ್ನೊಂದು ಕಾಸು ದೆಪ್ಪದು ಕೊಡು ಇಜ್ಜಿ ವಿಚಾರಣೆಗೆ ಸ್ಟೇಷನ್ ಬರೋಡೇನು ಬರ್ಪ ಸರ್ ಅಲ್ಲ ಎನ್ನದಲ್ಲ ಸಂಬಂಧ ಇಜ್ಜಿ ಸರ್ ಸಂಬಂಧ ಬರ್ಪೆ ಏನಾಗಲಿ ಪದ್ಮ ಇನ್ಸ್ಪೆಕ್ಟರ್ನ ಅದಕ್ಕೆ ಕಾಸು ದೆತ್ತುಗೊಪ್ಪ ಬನ್ನಿ ಕೇಶವನ ಮೊಬೈಲ್ ಇದ್ದೆ ಫೋನ್ ಮಾಡ್ತೀನಿ ಯಾರು ಅಯ್ಯನೇ ಅರೆಸ್ಟ್ ಮಾಡ್ತದೆ ಇವರಿಗೆ ಯಾನು ಬಾರಿ ಬಂಗಡು ಬಾಕಿದ ಮಾತು ಬೇಲೆ ಬಿಡ್ತು ಈ ಬೇಲೆಯನ್ನು ಶುರು ಮಾಡ್ತೀನಿ ನಾನು 4 ಗಂಟೆ ಫೋನೊಂದು ಬೈತೇನೆ ನನ್ನ ಎಂಕದಾದ ಗತಿ ಬೋಡ ನಿಕ್ಕಿ ದೇಖಮೆ ನಿನ್ನ ದುಮ್ಮದ ಬೆಲೆ ಎಡ್ಡೆತ್ತ ನಿಕ್ಕವು ಪುನಃ ಮೀಪಾವನ ದಾದ ಸಸರದ ಬೆಲೆ ನಾವು ಪುನಃ ಮೀಪಾವನ ಬಂದ ನಂಬೇವು ದೇವೇರ್ ನಾಡೆ ಪೋಪಿನಾಯನು ನಮ್ಮ ಮೀಪಾಯ ಪೊರ್ಲು ಮಲ್ತ ಐತ ಮಲ್ತ ಕಡಪುರು ಗೊತ್ತುಂಡ ಈ ಪುನಃ ಮೀಪಾಯಿನೈಟ್ ಆ ಆತ್ಮಗುಲೊಂಜಿ ಮೋಕ್ಷ ದಿಕ್ಕುಂಡೆ ಈ ಮಂತಿನ ಬೇಲೆಗೆ ಆತ್ಮ ತೃಪ್ತಿ ನಿಕ್ಕ ದಿಕ್ಕುನು ಗೊತ್ತಾಡ ಸಸರ ಎನ್ನದ ಬಲ್ಲಿ ಈ ಬೇಲೆ ಕೈಬಾರ್ದ ತಮ್ಮ ನೆತ್ತ ದಾಲ ನಿಕ್ಕ ಸಂಗತಿ ಗೊತ್ತು ನಿಕ್ಕ ಸಂಗತಿ ಗೊತ್ತು ಜಿ ಇನ್ನು ಒಂದು 50,000 ಅಂದ ಆಯ ಕೊರಿ ಅತ್ತ ಒಲ್ತು ಬೆಲ್ ದಿನ ಕಾಸವು ಪುನಃ ಮೀಪಾಯಿನ ಕಾಸ ತಂಬೆ ಏಪಲ ಮಂಡ್ಯ ಚಾಲ್ಪರಲ್ಲಿ ಒಂದು ಬೇಲೆ ಬೋನ ಆತೆ ಬಂದು ಬಿಡು ನಿನ್ನ ತುಂಬದ ಕತೆ ಬಿಜ್ಜ ಓ ಏರ್ಲ ದಾಲ ಬಂದ್ರೆ ಜೈಕ್ ಮಂಡ್ಯ ಚಾಪಟ್ಟ ಈ ರೀತಿ ಪುನಮಿ ಬರಬ ಪುನಃ ಎಲ್ಲ ಇತ್ತಿನ ಬೇರೆಲ್ಲ ಬಿಡ್ತೇವೆ ಮಾರ ಅಪ್ಪ ಇಂಟದ ಬ್ರೆಸ್ನ ದಕ್ಕತೆ ಯಾಕಂದ್ರೆ ಇಂಟದ ಬೇರೆ ಜನ ಹಲೋ ಅದ ಅವೇ ಅವು ಮ್ಯಾನೇಜರ್ ನರೇಸತ್ ಮ್ಯಾನೇಜರ್ ಫೋನ್ ಅವು ಕಾಲಿ ನರೇಸ ಅವೇ ಎಲ್ಲ ಪೈಂಟದ ಬೇಲೆ ಅದ ಬೇತ ಜನ ಮಾಡ್ತಾರ ಬರ್ಪೆ ಅವೇ ದೂರ ಅವೇ ಎಲ್ಲ ಕಿಣಿಗೊಂಡು ಕಂಬಳ ಉಂಟತ್ತ ಆಗ ಫೋನ್ ಮತ್ತು ಬಂತೆತ್ತ ಕುರ್ಲಾರಿ ಕ್ಯಾರೆಟ್ ಕುಕ್ ಬದಾರ ಆಗ ಕುರ್ಲಾರಿ ಕ್ಯಾರೆಟ್ ಕುಕ್ ಬದೋದು ಆರೋಡಿಗೆ ಚರ್ಮರಿ ಮಾಡುವೆ ಏರ್ ಮಾತಾಡಲಿ ಪದ್ಮ ಅಲ್ತದೆ ಪ್ಯಾನ್ ಕಾರ್ ಮೂವ್ಮೆಂಟ್ ಮಾತ್ರ ಡಾಕ್ಟರಿಗೆ ಮೀನು ಇದು ಬರ್ತೀರತ್ತ ಎಲ್ಲ ಸಾಲ ಮೇನೆ ಕರೆಕ್ಟ್ ಉಂಟು ಡಾಕ್ಟರ್ ಮೇದೆ ಬೊಕ್ಕ ಡಾಕ್ಟರ್ ಮೇಕೆ ನೀರು ಬಾಟ ಹೋಯ್ನ ಇದೆ ಪಡಿತೀನಿ ಈ ಆರ್ಡನ್ ಕೇಂದ್ರ ಅವು ಇರಗಂಚೆ ಗೊತ್ತಾ ನಮ್ಗೆ ಏನು ಗೊತ್ತಾಯ್ತು ಪುರಂದ್ರ ಗೊತ್ತಾಯ್ತು ಅದೊಂದು ರಸ್ತೆ ಮೊಬೈಲ್ ಮತ್ತೆ ಬ್ಯಾಗ್ ದಂಡದ ಪಕ್ಕಡಿ ಓಕೆ ಓಕೆ ಇದು ನಾಟನ ಕಳ್ಳರು ದಾದಾ ಕಾಲ್ ಕಟ್ ಕಟ್ ಯಾವದಾ ಹಾಂ ಹಾಂ ಹತ್ತು ಕಾಲ್ ಹತ್ತು ಒಂದು ಕಾಲ್ ಕೊಡು ಆಯ್ತು ಕಂಬಳದ ಪನ್ನಡತೆ ಕಂಬಳ ಚರ್ಮುಡಿ ಕರೆಕ್ಟ್ ಅವು ಬರಡು ಬೊಕ್ಕ ಮೇನೆ ಕಿನ್ನಿಗೊಳ್ಳಿಡು ಕಂಬುಲಾಗೆ ಚರ್ಮುರದ ಫೋನ್ ಬಂದಿನಿ ಕಿನ್ನಿಗೊಳ್ಳಿ ಕಂಬುಲಾಗೆ ಬಣ್ಣಗ ಎಲ್ಲೇ ಕುರ್ಚಿ ಮಲ್ಲ ಕುರ್ಚಿ ಐದು ಮಲ್ಲ ಕುರ್ಚಿ ಮೂಲ ಹಚ್ಚಿ ಕೈ ಮಾಡೋದು ಅಪ್ಪ ಸ್ಟಾರ್ಟ್ ಆಗ್ತಾರೆ ಸ್ಟಾರ್ಟ್ ಅಡೆಮುಟ್ಟ ಪೋಪ್ನಿ ಅಡೆಮುಟ್ಟ ಎನ್ನ ಅವಸ್ಥೆನೆ ಕಿನಿಗೊಳ್ಳಿಡು ಕಂಬಳ ಕುರ್ಲರಿಲ್ಲ ಕುಕ್ಕುಲ ಕಣಾರೆ ಪಂಚಾಯತ ನಾನು ಆಯ್ನೊಟ್ಟು ಸರ್ ಚರ್ಮುರಿ Makkare Makkar